ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 4/2/20 ಆಚಿ ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಸಂಗಮೆಗೊಟ್ಟು ನಿಕ್ಲೆಗ್ ಪೊಸ ಬೊಕ್ಕ ಭಿನ್ನವೈನ ಜ್ಞಾನ ತಿಕ್ಕೊಂಡು ನಿಗ್ಲು ತೆರಿಯುಂದಾರು ಎಂಗ್ಲು ಮಾತಾತ್ಮ ಪಾತ್ರಧಾರಿ ಅದುಳ್ಳ ಒರಿಯನ ಪಾತ್ರ ನನರಿಗೂ ಹೋಲಿಕೆ ಪೂಜೆ. ಪ್ರಶ್ನೆ: ಮಾಯದ ಮಿತ್ತಿ ಜಯ ಪಡೆಯರೆ ನಿಕ್ಲು ಆತ್ಮಿಕ ಯೋಧರಿಗೂ ವಾ ಯುಕ್ತಿ ತಿಕ್ಕುದನು. ಉತ್ತರ: ಹೇ ಆತ್ಮಿಕ ಕ್ಷತ್ರಿಯರಿ ನಿಕ್ಲು ಸದಾ ಶ್ರೀಮತದಲಕ ನಡತೊಂದುಪ್ಪುಲೆ. ಆತ್ಮಾಭಿಮಾನಿಯಾದ ಬಾಬನ ನೆನಪು ಮಲ್ಪುಲೆ. ನಿತ್ಯಲ ಬೊಲ್ಪುಗು ಬೇಕಲಕ್ಕದ ನೆನಪುಡುಪುನ ಅಭ್ಯಾಸ ಮಲ್ತೊನ್ಲೆ. ಅಪಗ ಮಾಯದ ಮಿತ್ತಿ ವಿಜಯನು ಪ್ರಾಪ್ತಿ ಮಲ್ತನವರು ಉಲ್ಟಾ ಸುಲ್ಟಾ ಸಂಕಲ್ಪಡ್ದು ಮುಕ್ತಾಪರು. ನೆನಪುದ ಮಧುರ ಯುಕ್ತಿ ಮಾಯಜೀತಾದ ಮಲ್ತು ಬಿಡ್ಕೊಂಡು. ಗೀತೆ ಏರ್ನ ಜೊತೆಗಾರೆ ಸ್ವಯಂ ಭಗವಂತ ಅದಲ್ಲಿರೋ ಅಕ್ಲೆಗೆ ಬಿರುಗಾಳಿಲು ಎಂಚಿನಲ್ಲ ಮಲ್ಪೆರೆ ಸಾಧ್ಯ. ಓಂ ಶಾಂತಿ. ಇದು ಮನುಷ್ಯರು ರಚನೆ ಮಲ್ತಿನ ಗೀತೆಯಾದುಂಡು ಇಂದಿತ್ತ ಅರ್ಥನು ಏರ್ಲ ತಿರಿಯೊಂದು ಸೇರು. ಗೀತೆ ಭಜನೆ ಇಂಚಿನ ಪನ್ಪೇರು ಭಕ್ತಿರ ಮಹಿಮೆ ಮಲ್ಪೇರು ಅಂಡ ಇಂಚಿನೆಲ್ಲ ತೆರಿಯೊಂದು ಸೇರು ಮಸ್ತ್ ಮಹಿಮೆ ಮಲ್ಪೇರು. ನಿಗಲು ಜೋಕುಲು ಏರ್ನೇ ಮಹಿಮೆ ಮಲ್ಪಲೆಕ್ಕ ಹೆಚ್ಚಿ ಜೋಕುಲು ಬಾಬಾಗೆ ಪಲ ಮಹಿಮೆ ಮಲ್ಪಚೇರು. ಬಾಬಾ ಗೊತ್ತುಂಡು ಮುಕ್ಲೆಯನ್ನ ಜೋಕುಲಾದುಲ್ಲಿರು ಬಂದು ಬೊಕ್ಕ ಜೋಕ್ಲೆ ಗೊತ್ತುಂಡು ಮುಕ್ಲೆಯನ್ನ ಬೇರೆನ ಅಪ್ಪಾದುಲ್ಲಿರು. ಇತ್ತಿಂದು ಬೇಹದ್ದದ ಪಾತೆರಾದುಂಡು ಮಾತೆರ್ಲ ಬೇಹದ್ದದ ಬಾಬನು ನೆನಪು ಮಲ್ಪೇರು. ಇಡೆಮುಟ್ಟಗ್ಲ ನೆನಪು ಮಲ್ತೊಂದೆ ಉಪ್ಪೇರು ಭಗವಂತಗ್ ಹೇ ಬಾಬಾ ಬಂದು ಲೆಪ್ಪೇರು. ಬೇರ್ನ ಪುದರಾದುಂಡು ಶಿವಬಾಬಾ ಎಂಚ ಎಂಕ್ಲ ಆತ್ಮಾದುಲ್ಲನೋ ಅಂಚೆನೆ ಶಿವಬಾಬಾ ಉಳ್ಳೇರು. ಆರು ಪರಮಾತ್ಮ ಅದುಲ್ಲಿರು ಅರೆಗ ಸುಪ್ರೀಂ ಬಂದು ಪನೋಡಾಪುಂಡು. ಎಂಗ್ಲಾರ್ನ ಜೋಕ್ಲಾದುಲ್ಲ ಅರೆಗ್ಲ ಪರಮಾತ್ಮ ಬಂದು ಲೆಪ್ಪಡಾಪುಂಡು. ಆರ್ನ ನಿವಾಸ ಸ್ಥಾನ ಒಲ್ಪೊಂಡು ಪರಮಧಾಮಡು. ಅಲ್ಪ ಮಾತ ಆತ್ಮಾಲ ಉಪ್ಪೇರು ಆತ್ಮಲೆ ಪಾತ್ರಧಾರಿಯಾದುಲ್ಲಿರು. ನಿಗಲ ತೆರಿದು ನಾಟಕಡು ಪಾತ್ರಧಾರಿಲು ನಂಬರ್ ವಾರು ಉಪ್ಪೇರು. ಪ್ರತಿವರ್ಯನ ಪಾತ್ರಧಾನುಸಾರಣೆ ವೇತನ ತಿಕ್ಕೊಂಡು ಏರು ಮಾತ ಪರಮಧಾಮಡುಪ್ಪೆರೋ ಮಾತೆರ್ಲ ಪಾತ್ರಧಾರಿಯಾದುಲ್ಲಿರು. ಆಂಡ ಮಾತೆರೆಗ್ಲ ನಂಬರ್ ವಾರು ಪಾತ್ರ ತಿಕ್ಕಿದಂಡು ಆತ್ಮಿಕ ಬಾಬಾ ತೆರಿಪವರು. ಆತ್ಮಲಡ ಎಂಚ ಅವಿನಾಶಿ ಪಾತ್ರನ ಗತಿಯಾದುಂಡು ಬಂದು ಮಾತ ಆತ್ಮದ ಪಾತ್ರ ಒಂಜೆ ರೀತಿ ಪೆರೆ ಸಾಧ್ಯ ಹೆಚ್ಚಿ ಮಾತೆರಡಲ ಒಂಜೆ ರೀತಿದ ಶಕ್ತಿ ಜನಿಕುಲು ತೆರಿಯೊಂದರು. ಏರು ಶಿವನ ರುದ್ರಮಾಲಿಡು ಸುರುಕು ಇಪ್ಪರು ಅಕಲವೇ ಎಡ್ಡೆ ಪಾತ್ರ ಆದುಂಡು. ನಾಟಕಡು ಏರು ಮಸ್ತ್ ಎಡ್ಡೆಡ್ಡೆ ಪಾತ್ರಧಾರಿಯಾದುಪ್ಪರು ಅಕ್ಲಿಗೆ ತೊಂಚು ಮಹಿಮೆಯಾಪನು. ಕೇವಲ ಅಕ್ಲೆನು ತುಯರೆಗಾದೆ ಮನುಷ್ಯರು ಪೋಪೆರು ಆಯ್ನೆರದವರೆಂದು ಬೇಹದ್ದದ ನಾಟಕವಾದುಂಡು. ಈ ಬೇಹದ್ದದ ನಾಟಕೊಡ್ಲ ಶ್ರೇಷ್ಠರು ಓರಿ ಬಾಬಾ ಅದುರ್ಲಿರು ಶ್ರೇಷ್ಠಾತಿ ಶ್ರೇಷ್ಠ ಪಾತ್ರಧಾರಿ ರಚಯಿತ ನಿರ್ದೇಶಕ ಎಪ್ಪಲ ಪನೊಲಿ ಪಂಡ ರಚಯಿತ ನಿರ್ದೇಶಕ ಪಂದಲ ಪನೊಲಿ ಅಕ್ಲು ಮಾತೆರ್ಲ ಹದ್ದದ ಪಾತ್ರಧಾರಲು ನಿರ್ದೇಶಕ ದುಪ್ಪಿರು ಅಕ್ಲಿಗೆ ತಮ್ಮ ಎಲ್ಯ ಪಾತ್ರ ಸಿಗದು. ಆತ್ಮ ಪಾತ್ರನ ಅಭಿನಯ ಮಲ್ಪೊಂಡು ಅಂಡ ದೇಹಾಭಿಮಾನದ ಕಾರಣ ಮನುಷ್ಯರ್ನ ಇಂಚಿನ ಪಾತ್ರ ಆದುಂಡು ಬಂದು ಪಣದು ಬಿಡ್ಪೇರು. ಅಂಡ ಬಾಬಾ ತೆರಿಪೇರು ಪಾತ್ರ ಮಾತಲ ಆತ್ಮದ ಆದುಂಡು ಆತ್ಮಾಭಿಮಾನಿ ಅವಡಾಪುಂಡು. ಬಾಬಾ ತೆರಿಪೇರು ಸತ್ಯಗೊಟ್ಟು ಆತ್ಮಾಭಿಮಾನಿ ಲುಪ್ಪೇರು ಬಾಬನು ತೆರಿಯೊಂದುಪ್ಪುಚೇರು. ಮುಲ್ಪ ಕಲಿಯುಗಡ ಅಂಡಲ ಆತ್ಮಾಭಿಮಾನಲ್ಲ ಹತ್ತು ಬೊಕ್ಕ ಬಾಬನ್ಲ ಸಹ ತೆರಿಯೊಂದಿಚ್ಚೇರು. ನಿಗ್ಲಿತ ಆತ್ಮಾಭಿಮಾನಿ ಆಪರು ಬಾಬನು ತೆರಿಯೊಂದರು. ನಿಗ್ಲು ಬ್ರಾಹ್ಮಣರಿಗೂ ಭಿನ್ನವೈನ ಜ್ಞಾನ ತಿಕ್ಕೊಂಡು ನಿಗ್ಲು ಆತ್ಮನು ತೆರಿಯೊಂದರು. ಎಂಗ್ಲು ಮಾತ ಆತ್ಮ ಪಾತ್ರಧಾರಿಯಾದುಲ್ಲ ಮಾತೆರೆಗ್ಲ ಪಾತ್ರ ತಿಕ್ಕೊಂಡು ಒರಿಯನ ಪಾತ್ರ ನನರೆಗೂ ಹೋಲಿಕೆ ಆಪುಜು. ಆ ಪಾತ್ರ ಮಾತಲ ಆತ್ಮಡುಂಡು ವಾಸ್ತವಡು ಆ ಹದ್ದದ ನಾಟಕದ ಪಾತ್ರನು ಸಹ ಆತ್ಮನೇ ಧಾರಣೆ ಮಲ್ಪುಂಡು. ಎಡ್ಡೆ ಪಾತ್ರಲ್ಲ ಆತ್ಮನಿರ್ದತನುಡು ಯಾನು ರಾಜ್ಯಪಾಲ ಆದುಲ್ಲೆ ಇಂಚಿನ ಆದುಲ್ಲೆ ಬಂದು ಆತ್ಮನೆ ಬಂದ್ಕೊಂಡು ಅಂಡ ಆತ್ಮಾಭಿಮಾನಿ ಆದ ಪೂಜೆರು
ಸತ್ಯಗುಟ್ಲ ಸಹ ಯಾನ ಆತ್ಮ ಆದುಲ್ಲೆ ಒಂಜಿ ಶರೀರನು ಬುರುದು ನನಂಜೆನ ದೆತೊನೊಡು ಪಂದು ತೆರಿಯೋನರು ಆಂಡ ಪರಮಾತ್ಮನ ಏರ್ಲ ತೆರಿಯೋನದು ಪೂಜೆರು ಈ ಸಮಯ ನಿಕುಲು ಮಾತೆಲ್ಲ ತೆರಿಯೊಂದರು ಶೂದ್ರೇರು ದೇವತೆಲಿರುದಲ ನಿಕುಲು ಬ್ರಾಹ್ಮಣರು ಉತ್ತಮ ಆದುಲ್ಲೆರು ಈತಂಜಿ ಜನ ಬ್ರಾಹ್ಮಣರು ಒಲ್ಪೊಡ್ದು ಬರ್ಪೇರು ಪ್ರದರ್ಶನದ ಲಕ್ಷಾಂತರ ಜನ ಬರ್ಪೇರು ಏರು ಎಡ್ಡೆ ತೆರಿಯೋನೇರು ಜ್ಞಾನವನಿಗೇನೇರು ಅಕ್ಲು ಪ್ರಜೆಯಾದ ಬಿಡ್ಪೇರು ಒರಿ ರಾಜ್ಯಗಳ ಮಸ್ತ್ ಜನ ಪ್ರಜೆಗಳು ಉಪ್ಪೇರು ನಿಕುಲಿತ್ತ ಮಸ್ತ್ ಪ್ರಜೆಗಳಿಂದ ತಯಾರು ಮಾಡ್ತಾನಲ್ಲರು ಪ್ರದರ್ಶನೆ ಪ್ರೊಜೆಕ್ಟ್ ಇರ್ದು ಕೆಲವರು ತೆರಿಯೊಂದು ಎಡ್ಡಕಲಾದ ಬಿಡ್ಪೇರು ಕಲ್ಪೇರು ಯೋಗ ಮಲ್ಪೇರು ಇತ್ತ ಅಂಚಿನಕ್ಲು ಬರ್ರೆ ಶುರು ಮಲ್ಪೇರು ಪ್ರಜೆಗುಲ್ಲ ತಯಾರಾಪೇರು ಕೂಡ ಸಾಹುಕಾರ್ಯರು ರಾಜರಾಣಿ ಬಡವರು ಮಾತೆಲ್ಲ ತಯಾರಾಪೇರು ರಾಜಕುಮಾರ ಕುಮಾರಿಯರು ಮಸ್ತ್ ಜನಪೇರು ಸತ್ಯಗುರ್ದು ತೇತವ್ಗ ಮಟ್ಟಲ ರಾಜಕುಮಾರ ಕುಮಾರಿಯರ ಆವುಡಾಪುಂಡು ಕೇವಲ ಎನ್ಮ ಅತ್ತಂಡ ನೂತೆನ್ಮ ಜನ ಪೂಜೆರು ಇತ್ತೆ ಮಾತೆಲ್ಲ ತಯಾರಾಂದುಲ್ಲೇರು ನಿಗ್ಲು ಸರ್ವಿಸ್ ಮಲ್ತಂದು ಉಪ್ಪರು ಇಂದು ಪೊಸತ್ತದಾಲತ್ತು ನಿಗ್ಲು ಒವ್ವೇ ಕಾರ್ಯಕ್ರಮ ಮಲ್ತದಾರು ಅವಲ ಪೊಸ ಪಾತ್ರತ್ತು ಮಸ್ತ್ ಸರಿ ಮಲ್ತದಾರು ಕೂಡ ಸಂಗಮಡು ಇಂದುವೆ ಕರ್ತವ್ಯ ಮಲ್ಪರು ಬೊಕ್ಕ ದಾದ ಮಲ್ಪರು ಬಾಬಾ ಪತಿತೆರನು ಪಾವನ ಮಲ್ಪರೆ ಗಾದೆ ಬರ್ಪೇರು ಇಂದಕ್ಕೆ ವಿಶ್ವದ ಚರಿತ್ರೆ ಭೂಗೋಳ ಪಂದ ಪನಡಾಪುಂಡು ಪ್ರತಿಯೊಂಜಿ ಪಾತ್ರೆಡು ನಂಬರ್ 1 ಅಂತ ಇತದೆ ಉಪ್ಪೇರು ನಿಕ್ಲೆಟ್ ಎರಾಂಡಲ ಎಡ್ಡೆ ಭಾಷಣ ಮಲ್ತೆರಡ ಮಕ್ಕಳು ಮಸ್ತ್ ಎಡ್ಡೆ ಭಾಷಣ ಮಲ್ತೆರ ಬಂದು ಮಾತೆರ ಪನ್ಪೇರು ಐದು ಬೊಕ್ಕ ರಡ್ಡನೆ ತಕ್ಲ ಭಾಷಣ ಕೇನ್ನಗಲ ಸಹ ಸುರು ತಕ್ಲು ಎಡ್ಡೆ ತಿರಿಪ ಒಂದು ಎತ್ತೆರು ಬಂದು ಪನ್ಪೇರು ಮೂಜನೆ ತಕ್ಲು ಸುರು ತಕ್ಲಿರ್ದಲ ತೀಕ್ಷ್ಣವಾದ ತೆರಡ ಮಗಳು ಸುರು ತಕ್ಲಿರ್ದಲ ತೀಕ್ಷ್ಣವಾದಲ್ಲಿ ಬಂದು ಪನ್ಪೇರು ಪ್ರತಿ ಪಾತೆರಡು ಎಂಕ್ಲು ಅಕ್ಲಿರ್ದಲ ಮಿತ್ತು ಪೋಡು ಬಂದು ಪುರುಷಾರ್ಥ ಮಲ್ಪಡಾಪುಂಡು ಏರು ಬುದ್ಧಿವಂತ ಆದುಪ್ಪೇರು ಅಕಲು ಭಾಷಣ ಮಲ್ಪೆರಗಾದ ಕೂಡಲೇ ಕೈದಿರ್ಪೇರು ನೆಗ್ಲು ಮಾತೆರ್ಲ ಪುರುಷಾರ್ಥಿ ಆದುಲ್ಲಾರು ದುಂಬು ಪೋಯ್ಲೆಕ್ಕನೆ ಮೇಲ್ ಟ್ರೈನ್ ಆದು ಬುಡ್ಪೇರು ಎಂಚ ಮಮ್ಮ ವಿಶೇಷ ಮೇಲ್ ಟ್ರೈನ್ ಆದಿತ್ತೇರು ಬಾಬಾ ಅಂತೂ ಅರ್ಥ ಆದ ಪೂಜೆ ದೇವನ ಶಿವಬಾಬಾ ಪಕ್ಕ ಮೇರು ಒಟ್ಟಿಗೆ ಉಳ್ಳೇರು ಆಯ್ನರ್ದವರ ಏರು ತೆರಿಪ ಒಂದುಳ್ಳೇರು ಬಂದ ನಿಗ್ಲು ಅರ್ಥ ಮಲ್ತೊಂಡ್ರೆ ಆ ಪೂಜೆ ಆಯ್ನರ್ದವರ ಸದಾ ಇನ್ನೇನೆ ತೆರಿಪಲೆ ಅದನ್ನ ತೆರಿಲೆ ಎಂಕ್ಲಿಗೆ ಶಿವ ಬಾಬಾ ತೆರಿಪವಿರು ಬಾಬಾ ಬೊಕ್ಕ ದಾದ ರಡ್ಡು ಜನ ತೆರಿ ಹೊಂದೇರು ಅಂಡ ಆರು ಅಂತರ್ಯಾಮಿ ಆದುಲ್ಲೇರು ಪಿದೆರ್ದು ಪನ್ಪೇರು ಬೇರು ಮಸ್ತ್ ಬುದ್ಧಿವಂತ ಆದುಲ್ಲೇರು ಬಾಬರ ಸಹ ಮೈಮೇನು ಕೇಂದು ಖುಷಿ ಪಡೆಪೇರು ಲೌಕಿಕ ಅಪ್ಪಗಳ ಸಹ ತಮ್ಮ ಜೋಕುಲು ಎಡ್ಡೆ ಓದುವುದು ಶ್ರೇಷ್ಠ ಪದವಿಯನ್ನು ಪಡೆಪೇರು ಈ ಬಾಲೆ ಎನ್ನ ಪುದರ್ ಪ್ರಖ್ಯಾತ ಮಲ್ಪೇರು ಬಂದ ತೆರಿವೇರು ಅಂಚನೆ ಮಕ್ಕಳ ಸಹ ತೆರೆಯುವುದು ಎಂಚಿನ ಬಾಲೆ ಈ ಆತ್ಮಿಕ ಸೇವೆಡು ಬುದ್ಧಿವಂತ ಆದುಲ್ಲೇರು ಮುಖ್ಯವಾಯಿನ ಭಾಷಣ ಮಲ್ಪನಾದುಂಡು ಬಾಬಾ ಉದಾಹರಣೆ ಎಲ್ಲ ತೆರಿಪದಿರು ಒರಿಯಗ್ 5 ಜನ ಜೋಕ್ಲಿತ್ತಿರು ಏರು ಕೇಂಡಿರು ನಿಕ್ಲಿ 7 ಜನ ಜೋಕ್ಲುಳ್ಳೇರು ಪಂದೈಕ್ ಅಕ್ಲು 2 ಜನ ಜೋಕ್ಲುಳ್ಳೇರು ಪಂದ ಬಂಡರು ನಿಕ್ಲಿಗಂತ 5 ಜನ ಜೋಕ್ಲುಳ್ಳೇರು ಅಂಡ 2 ಜನ ಪಂದು ಏಕ್ ದ್ಯಾಗ್ ಪನ್ಪರು ಪಂದು ಕೇನ್ನಗ ಎನ್ನ ಪುದರ್ನ ಒರಿಪೋನ ಸುಪುತ್ರೇರು 2 ಜನ್ನೇ ಆದುಳ್ಳೇರು ಪಂದರು ಮುಲ್ಪಲ ಅಂಚೆನೆ ಜೋಕ್ಲಂತೂ ಮಸ್ತ್ ಜನಲೇರು ಬಾಬಾ ತೆರಿಪರಿ ಡಾಕ್ಟರ್ ನಿರ್ಮಲ ಬಾಲೆ ಮಸ್ತ್ ಎಡ್ಡೆ ಆದುಳ್ಳೇರು ಮಸ್ತ್ ಪ್ರೀತಿ ಇರ್ದು ಲೌಕಿಕ ಅಪ್ಪಗ ತೆರಿಪದು ಸೇವಾ ಕೇಂದ್ರ ಒಂದಿರ್ತದೆ ದೆಪ್ಪಯ್ಯರು ಇಂದು ಭಾರತದ ಸೇವೆಯಾದುಂಡು ನಿಕ್ಲು ಭಾರತನ ಸ್ವರ್ಗವಾದ ಮಲ್ಪರು ರಾವಣಿ ಭಾರತ ನರಕವಾದ ಮಲ್ತೆ ಒರೆ ಸೀತೆ ಬಂಧ ನೋಡಿಚ್ಚರು ಅಂಡ ನಿಕ್ಲು ಮಾತ ಸೀತೆಯರು ರಾವಣನ ಬಂಧ ನೋಡುಳ್ಳರು ಬಾಕಿ ಶಾಸ್ತ್ರುಡು ಮಾತಲ್ಲ ದಂತಕಥೆಗಳುಂಡು ಈ ಭಕ್ತಿ ಮಾರ್ಗಲ ಸಹ ಡ್ರಾಮಡುಂಡು ಸತ್ಯಯುಗದ್ದು ಪತ್ತು ಓ ಕಲಿತು ಪೋಂಡೋ ಅವು ಪುನರಾವರ್ತನೆ ಆಪುಂಡು ನಿಕುಲೆ ಪೂಜಾರಿ ಅಪ್ಪರು ಬಾಬಾ ತೆರಿಪರಿಯನ್ನು ಬತದು ಪೂಜಾರಿ ಇರ್ದು ಪೂಜ್ಯಾದ ಮುಲ್ಪೆ ಸುರುಕು ಸತ್ಯಯುಗ ಎತ್ತನು 5 ಬೊಕ್ಕ ಕಲಿಯುಗ ಅವಡಾಪುನು ಸತ್ಯಗೊಟ್ಟು ಸೂರ್ಯವಂಶಿ ಲಕ್ಷ್ಮೀನಾರಾಯಣ ರಾಜ್ಯ ಎತ್ತನು ರಾಮರಾಜ್ಯಡು ಚಂದ್ರವಂಶರಿತ್ತೇರು
ಈ ಸಮಯ ನಿಕ್ಲು ಮಾತಿರ್ಲ ಆತ್ಮಿಕ ಕ್ಷತ್ರಿಯ ರಾದುಲ್ಲರು ಲಡೈದ ಮೈದಾನೋಡು ಬರ್ಪನಕ್ಲೆಗ್ ಕ್ಷತ್ರಿಯರು ಬಂದ ಪನೊಡಾಪುನು ನಿಕ್ಲ ಆತ್ಮಿಕ ಕ್ಷತ್ರಿಯರಾದುಲ್ಲರು ಒರಿ ಲೆಕ್ಕನಕಲು ದೈಹಿಕ ಕ್ಷತ್ರಿಯರಾದುಲ್ಲರು ಐಕ್ ಬಾಹುಬಲ ಬಂದು ಬಾಹುಬಲರ್ದು ಲಡೈ ಬಂದು ಪನೊಡಾಪುನು ಸುರುಕು ಬಾಹುರ್ದು ಪಂಡ ಕೈಡ್ದು ಲಡೈ ಮಲ್ಪನ ಮಲ್ಲ ಇದ್ದೆತ್ತಂದು ಒರೇ ಕೊರಿ ಲಡೈ ಮಲ್ತಂದಿತ್ತರು ವಿಜಯನು ಪಡೆಯೊಂದಿತ್ತರು ಇತ್ತೆಂದು ತುಲೆ ಬಾಂಬು ಇಂಚಿನ ತಯಾರಾದುಂಡು ನಿಕ್ಲು ಕ್ಷತ್ರಿಯರಾದುಲ್ಲರು ಅಕುಲ ಕ್ಷತ್ರಿಯರಾದುಲ್ಲರು ನಿಕ್ಲು ಶ್ರೀಮತ ತಲೆಕ ನಡತದು ಮಾಯದ ಮಿತಿ ಜಯ ಪಡೆಪರು ನಿಕ್ಲು ಆತ್ಮಿಕ ಕ್ಷತ್ರಿಯರಾದುಲ್ಲರು ಆತ್ಮಲೆ ಈ ಶರೀರದ ಕರ್ಮೇಂದ್ರದ ಮೂಲಕ ಮಾತೆಲ್ಲ ಮಲ್ತೊಂದುಳ್ಳರು ಬಾಬಾ ಹೊತ್ತದ ಆತ್ಮಗೆ ಕಲ್ಪವಿರು ಜೋಕ್ಲೆ ಏನೋ ನೆನಪು ಮಲ್ತರಡ ಕೂಡ ಮಾಯದ ಕಪಲಿಸవచ్చు ನಿಕ್ಲ ವಿಕರ್ಮಲ ವಿನಾಶ ಪುಂಡು ಬೊಕ್ಕ ನಿಕ್ಲಿಗೆ ಉಲ್ಟಾ ಸುಲ್ಟಾ ಸಂಕಲ್ಪಲು ಬರ್ಪುಜಿ ಬಾಬನು ನೆನಪು ಮಲ್ತರಡ ಖುಷಿಲ ಒಪ್ಪುಂಡು ಆಯ್ನಿಡ್ದವರ ಬಾಬಾ ತಿರುಪೇರು ಬೊಲ್ಪುಗು ಲಕ್ಕದ ಅಭ್ಯಾಸ ಮಲ್ಪುಲೆ ಬಾಬಾ ಇರಿಯೇತು ಮಧುರಾದುಲ್ಲಾರು ಬಾಬಾ ಬಂದ ಆತ್ಮನೆ ವನ್ಪುಂಡು ಬಾಬಾ ಪರಿಚಯ ಕೊಡ್ತೇರು ಯಾನು ನಿಕಲ ಅಪ್ಪ ಅದುಲ್ಲೆ ನಿಕಲಿಗೆ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಅಂತೇಳಿ ಪೆರಬೈದೆ ಈ ಮನುಷ್ಯ ಸೃಷ್ಟಿದ ವೃಕ್ಷ ತರೆ ತೀರ್ಥಾದುಂಡು ಇನ್ನು ವಿಭಿನ್ನ ಧರ್ಮದ ಮನುಷ್ಯ ಸೃಷ್ಟಿಯಾದುಂಡು ಇದಕ್ಕೆ ವಿರಾಟದ ಲೀಲೆ ಬಂದ ಪನೊಡಾಪನು ಬಾಬಾ ತಿರುಪದರಿಯಾನಿ ಮಾನವ ವಂಶಪಕ್ಷದ ಬೀಜ ರೂಪಾದುಲ್ಲೆ ಏನ ನೆನಪು ಮಲ್ಪಿರು ಮುಲ್ಪ ಒರಿ ಒರಿ ಒಂಜೊಂಜಿ ವೃಕ್ಷದ ಕ್ಲಾದುಲ್ಲಿರು ಕೂಡ ನಂಬರ್ ವಾರ್ ಬರ್ತಿರು ಈ ನಾಟಕ ಮಲ್ತದಂದು ಇಂಚಿನಕಲು ಧರ್ಮಸ್ಥಾಪಕ ಪೈಗಂಬರ್ನ ಕಡಪುಡಿಯರು ಬಂದು ಹೇಳಿಕೆ ಉಂಟು ಅಂಡ ಅಲ್ಪೊಡ್ದು ಕಡಪುಡ್ಜೇರು ಇಂದು ಡ್ರಾಮಾನುಸಾರ ಪುನರಾವರ್ತನೆ ಹಾಕೊಂಡು ಬಾಬಾ ಅವರಿಯೇ ಧರ್ಮ ಬೊಕ್ಕ ರಾಜಧಾನಿಯ ಸ್ಥಾಪನೆ ಮಲ್ತದುಂಡರು ನೇನು ಪ್ರಪಂಚಡಿ ಏರ್ಲ ತಿರಿ ಹೊಂದಿಜೇರು ಇತ್ತೆ ಸಂಗಮವಾದುಂಡು ವಿನಾಶ ಜ್ವಾಲೆ ಪ್ರಜ್ವಲಿತ ಓಡಾಪನು ಇಂದು ಶಿವಬಾಬನ ಜ್ಞಾನ ಯಜ್ಞವಾದುಂಡು ಏನೇನು ಆಕಲು ರುದ್ರ ಜ್ಞಾನ ಯಜ್ಞ ಬಂದು ಬುದರ್ದೀತೇರು ಪ್ರಜಾಪಿತ ಬ್ರಹ್ಮನ ಮೂಲಕ ನಿಕ್ಲು ಬ್ರಾಹ್ಮಣರ ರಚನೆಯಾದುಲ್ಲರು ಐದವರ ನಿಕ್ಲು ಶ್ರೇಷ್ಠ ಆದುಲ್ಲರತೆ ಕಡೆಯಿಟ್ಟು ಬೇಟೆ ಮನೆತನದಗಳು ಬರ್ಪೇರು ವಾಸ್ತವಡು ಮಾತೆಲ್ಲ ಬ್ರಹ್ಮನ ಜೋಕ್ಲಾದುಲ್ಲೇರು ಬ್ರಹ್ಮಗ ಗ್ರೇಟ್ ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಬಂದು ಪನೊಡಾಪನು ಸುರುಸುರುಕು ಶ್ರೇಷ್ಠಾತ್ ಶ್ರೇಷ್ಠ 5 ಬೊಕ್ಕ ವಂಶಾವಳಿ ರಚನೆಯಾದುಂಡು ಭಗವಂತೆ ಸೃಷ್ಟಿನ ಎಂಚ ರಚನೆ ಮಲ್ಪೇರು ಬಂದು ಪನ್ಪೇರು ಕೇನುವಿರು ರಚನೆ ಅಂತುಂಡು ಏಪ ರಚನೆ ಪತಿತಾದುಪ್ಪೆರೋ ಅಪಗ ರಚಯಿತನ ಲೆಪ್ಪೇರು ಆರೇ ಬತ್ತದು ದುಃಖಿ ಸೃಷ್ಟಿನ ಸುಖಿಯಾದ ಮಲ್ಪೇರು ಐನೆರ್ದವರ ದುಃಖ ಹರ್ತ ಸುಖಕರ್ತ ಭಾವನೆ ಬಲೆ ಪಂದು ಲೆಪ್ಪೇರು ಹರಿದ್ವಾರ ಪಂದು ಪುದರ್ನದೀತೇರು ಹರಿದ್ವಾರ ಪಂಡ ಹರಿನ ದ್ವಾರವಾದುಂಡು ಅಲ್ಪ ಗಂಗೆ ಹರಿಯುಂಡು ಪರಪುಂಡು ಎಂಕುಲು ಗಂಗೆಡು ಮೀ ಅಂಡ ಹರಿನ ದ್ವಾರಡು ಪಿದರ್ದು ಪೋಪ ಬಂದು ತೆರುವಿರು ಅಂಡ ಹರಿನ ದ್ವಾರ ಒಲ್ಪೊಂಡು ಆಕುಲು ಕೂಡ ಕೃಷ್ಣಗ್ ಹರಿ ಬಂದು ಪಂಡು ಬಿಟ್ಬಿರು ಹರಿನ ದ್ವಾರ ಅಂತೂ ಶಿವಬಾಬಾದುಲ್ಲಿರು ದುಃಖ ಹರ್ತ ಸುಖ ಕರ್ತಾದುಲ್ಲಿರು ಸುರುಕು ನಿಕುಲು ತಮ್ಮ ಇಲ್ಲಗ ಪೋಡ ಹಾಕೊಂಡು ನಿಕುಲು ಜೋಕುಲಿಗಿತ್ತೆ ತಮ್ಮ ಬಾಬಾ ಬೊಕ್ಕ ಇಲ್ಲದ ಪರಿಚಯ ತೆಗೆದನು ಬಾಬನ ಸ್ಥಾನ ಒಂತ ಮಿತ್ತುಂಡು ನಿರಾಕಾರ ಸಂಕೇತವಾಯಿನಂಚಿನ ಪೂ ಮಿತ್ತುಂಡು 5 ಬೊಕ್ಕ 5 ಒಂತೆ ತೀರ್ಥಗೆ ಜೋಡಿ ಮಣಿಕಲು ಕೂಡ ರುದ್ರಮಾಲೆ ಬಂದ ಪನ್ಪೇರು ರುದ್ರಮಾಲೆ ವಿಷ್ಣುನ ಮಾಲೆ ಆದುಂಡು ವಿಷ್ಣುನ ಕೆಕ್ಕಿಲ್ದ ಮಾಲೆ ಕೂಡ ವಿಷ್ಣು ಪುರಿಟ್ಟು ರಾಜ್ಯ ಮಲ್ಪೇರು ಬ್ರಾಹ್ಮಣನ ಮಾಲೆ ಅಂತಿಚ್ಚಿ ಪಂಡ ಪದೇ ಪದೇ ಏರಿಳಿತ ಒಂದುಪ್ಪೇರು ಪಾವ ತಿರಿಪೇರು ನಂಬರ್ 1 ಅಂತ ಉಂಡತೆ ಇನಿ ಎಡ್ಡೆ ನಡಪೇರು ಎಲ್ಲ ಬಿರುಗಾಳಿ ಬತ್ತಂಡು ಗ್ರಾಚಾರ ಬತ್ತನ್ ಬಂದಿತ್ತಂಡ ಮಣ್ಪೆದ್ದೆತ್ತು ಬಿಡ್ಪೇರು ಆಯ್ನಿಡ್ದವರ ಬಾಬಾ ತಿರಿಪೇರು ಆಶ್ಚರ್ಯ ಆಪುಲೆಕ ಜ್ಞಾನಕ್ಕೆ ಎಂದು ಎನ್ನಕ್ಲಾಪೇರು ಧ್ಯಾನಡ್ಲ ಪೋಪೇರು ಮಾಲೆ ನೈಗೆ ಅದುಪ್ಪೇರು ಕೂಡ ಬಲ್ತದು ಪೋದು ವರಾನೆ ಚಂಡಾಲದ ಆಪೇರು ಅಂಚಂದು ಮಾಲೆಂಚಾಪು ಆಯ್ನಿಡ್ದವರನೆ ಬ್ರಾಹ್ಮಣರ ಮಾಲೆ ತಯಾರಾಪುಚಿ ಬಂದು ಬಾಬಾ ತಿರಿಪೇರು ಭಕ್ತಿದ ಮಾಲೆನೆ ಬೇತೆ ರುದ್ರ ಮಾಲೆನೆ ಬೇತೆ ಅದಂಡು ಭಕ್ತ ಮಾಲೆಡು ಪ್ರಮುಖ ಆದುಪ್ಪನಕರು ಸ್ತ್ರೀಯರಡ ಮೀರ ಬೊಕ್ಕ ಭಕ್ತರಡ ನಾರದ
ಇಂದು ರುದ್ರಮಾಲೆಯಾದುಂಡು ಸಂಗಮಡು ಬಾಬನೆ ಬತ್ತದ ಮುಕ್ತಿ ಜೀವನ್ ಮುಕ್ತಿನ ಕೊರ್ಪೇರು ಜೋಕುಲು ತೆರಿಯೊಂದಿರು ಎಂಕುಲೆ ಸ್ವರ್ಗದ ಮಾಲಿಕಾದುಲ್ಲ ಇತ್ತೆ ನರಕೊಡುಲ್ಲ ಬಾಬ ತೆರಿಪೇರು ಜೋಕ್ಲೆ ನರಕನು ದೊಂಕುಲೆ ಸ್ವರ್ಗದ ರಾಜ್ಯ ಭಾಗ್ಯನು ಪಡೆಯಲೆ ಒಯ್ನು ರಾವಣೆ ನಿಗ್ಲೆಡ್ದು ದೇತೊಂದೆ నేను బాబానే బతుకు తెరిపోయారు అక్కడ మాత శాస్త్రులు తీర్థయాత్ర ఇంచి నేను తెరియొందేరు ಬೀಜ ರೂಪತ್ತೆ ಜ್ಞಾನಸಾಗರ ಶಿವಸಾಗರ ಆತನ ಶಾಂತಿದ ಸಾಗರ ಇಂದಿನ ಆತ್ಮನೇ ಪನಪಂಡು ಪಾಪ ತೆರಿಪೇರಿ ಲಕ್ಷ್ಮೀನಾರಾಯಣರ ಸತ್ಯಯುಗತ ಮಾಲಿಕಾದುಲ್ಲಿ ರೈಕೆಂಬ ಸ್ವರೂಪ ಎಂಚಿನೆತ್ತನು ಅವಶ್ಯವಾದ ಕಲಿಯುಗತ ಅಂತ್ಯಪ್ಪು ಐದವರ ಸಂಗಮಗಾಂಡತ್ತೆ 5 ಬೊಕ್ಕ ಇತ್ತೆ ಸ್ವರ್ಗ ಹಾಕೊಂಡು ಬಾಬಾಗ ಸ್ವರ್ಗದ ರಚಯಿತ ಸ್ವರ್ಗ ಸ್ಥಾಪನೆ ಮಲ್ಪನಾರ ತಂದು ಪನೋಡಾಪನು ಈ ಲಕ್ಷ್ಮೀನಾರಾಯಣರ ಸ್ವರ್ಗದ ಮಾಲಿಕಾದುಲ್ಲಿರು ಮೇರೆಗೆ ಆಸ್ತಿ ಒಲ್ಪೊಡ್ದು ತಿಕ್ಕನು ಸ್ವರ್ಗದ ರಚಯಿತ ಬಾಬರ್ದು ಇಂದು ಬಾಬನನೇ ಆಸ್ತಿಯಾದಂದು ಈ ಲಕ್ಷ್ಮೀನಾರಾಯಣರಿಗೆ ಸತ್ಯೋಗತ ರಾಜಧಾನಿ ಇನ್ನು ಹೆಂಚ ಪಡೆ ಉಂಡಿರು ಬಂದು ನಿಖಲು ಎರಡಾಂಡಲಕ್ಕೇನ್ಲೆ ಏರ್ಲ ತೆರಿಪೇರೆ ಸಾಧ್ಯಚ್ಚು ಈ ದಾದಲ ಸಹ ಪನ್ಪೆರು ಯಾನ್ಲ ಸಹ ತೆರಿಯೊಂದಿಜ್ಜನು ಪೂಜೆ ಮಲ್ತೊಂದಿತ್ತೆ ಎಂಚಿನ ತೆರಿಯೊಂದಿಜ್ಜನಿತ್ತೆ ಬಾಬಾ ತೆರಿಪವರು ಬೇರೆ ಸಂಗಮೆ ಕೊಟ್ಟು ರಾಜಯೋಗವನ್ನು ಕಲ್ಪವಿರು ಗೀತೆನೇ ರಾಜಯೋಗದ ವರ್ಣನೆ ಉಂಟು ಗೀತೆದ ವಿನಃ ಬೊಕ್ಕ ಹೂವೆ ಶಾಸ್ತ್ರೋಡು ರಾಜಯೋಗದ ಪಾತ್ರೆಜ್ಜಿ ಬಾಬಾ ತೆರಿಪವರು ಯಾನ್ ನಿಗ್ಲೆನು ರಾಜಾತಿ ರಾಜಾದ ಮಲ್ಪ ಭಗವಂತನ ಬತ್ತದ ನರದ ನಾರಾಯಣ ಅಪ್ಪನ ಜ್ಞಾನವನ್ನು ತೆರಿಪದರು ಭಾರತದ ಮುಖ್ಯ ಶಾಸ್ತ್ರ ಗೀತೆಯಾದುಂಡು ಗೀತೆಯ ರಚನೆ ಆತಂದು ಇನ್ನೇನು ಏರ್ಲ ತಿರಿಯೊಂದಿಚ್ಚಿರು ಬಾಬಾ ತಿರಿಪೇರು ಕಲ್ಪಕಲ್ಪಲ ಎನ್ ಸಂಗಮೆಗೊಟ್ಟು ಬರ್ಪೆ ಏರಿಗೆ ರಾಜ್ಯನು ಕೊಡ್ತಿರೋ ಆಕುಲು ರಾಜ್ಯನು ಕಲೆಯೊಂದು ತಮೋ ಪ್ರಧಾನ ದುಃಖಿಯಾದ ಬಿಡ್ತೇರು ಇದು ಮಾತಲ ಭಾರತದ ಕಥೆಯಾದುಂಡು ಭಾರತನೇ ಆಲ್ರೌಂಡ್ ಆದುಂಡು ಬೊಕ್ಕ ಮಾತ ಕಂಡುಲು 5 ಬೊಕ್ಕ ಬರ್ಪು ಬಾಬಾ ತಿರಿಪೇರು ನಿಕ್ಲಿಗೆ 84 ಜನ್ಮದ ರಹಸ್ಯವನ್ನು ತೆರಿಪವೆ 5,000 ವರ್ಷದ ಸುರುಕು ನಿಕ್ಲು ದೇವಿ ದೇವತೆ ಆದಿದ್ದರು ತಮ್ಮ ಜನ್ಮವನ್ನು ನಿಖಲು ತೆರೆಯೊಂದಿಜ್ಜಿ ಹೇ ಭಾರತವಾಸಿಲೆ ಬಾಬಾ ಅಂತಿಮಡು ಬರ್ಪೇರು ಅರ ಆದಿರು ಬತ್ತೆರಡು ಆದಿ ಮಧ್ಯ ಅಂತ್ಯದ ಜ್ಞಾನ ತೆರಿಪೋನಿಂಚ ಸೃಷ್ಟಿದ ವೃದ್ಧಿ ಆದಿಜ್ಜಿ ಬಂದಿತ್ತಂದ ಆಯ್ತ ಬಗ್ಗೆ ತೆರಿಪೋನ್ ಅಂಡಲೆಂಚ ಸತ್ಯೋಗಟಂತು ಜ್ಞಾನದ ಅವಶ್ಯಕತೆ ನೆಪ್ಪುಜಿ ಬಾಬೈತೆ ಸಂಗಮಗಟ್ಟೆ ಜ್ಞಾನವನ್ನು ಕೊರ್ಪೇರು ಜ್ಞಾನಪೂರ್ಣತೆ ಅವಶ್ಯವಾದ ಜ್ಞಾನ ತೆರಿಪೇರೆ ಅಂತ್ಯಡು ಬರೋಡಾಪುಂಡು ಆದಿರು ನಿಖಲಿಗೆ ಎಂಚಿನ ತೆರಿಪೇರು ಇಂದು ತೆರಿವು ನಂಚಿನ ಪಾತೆರಾದುಂಡು ಭಗವನ್ ವಾಚ ಎನ್ನಿಕ್ಲಿಗೆ ರಾಜಯೋಗವನ್ನು ಕಲ್ಪವೆ ಈ ವಿಶ್ವವಿದ್ಯಾಲಯ ಪಾಂಡವ ಸರ್ಕಾರದಾದುಂಡು ಇತ್ತೆ ಸಂಗಮೆಗಾದುಂಡು ಯಾದವರು ಕೌರವರು ಬೊಕ್ಕ ಪಾಂಡವರು ಅಕಲಿಂದಕ್ಕೆ ಸೇನೆ ಬಂದು ತಜ್ಪದಿರು ಬಾಬಾ ತಿರುಪೇರು ಯಾದವರು ಕೌರವರು ವಿನಾಶಕಾಲ ವಿಪರೀತ ಬುದ್ಧಿ ದಕ್ಲಾದುಲ್ಲಿರು ಓರಿ ನನ್ನರೆಗೆ ನಿಂದನೆ ಮಲ್ಪಿರು ದೇಪಂಡ ಬಾಬನೊಟ್ಟಿಗೆ ಪ್ರೀತಿ ಇಜ್ಜಿ ನಾಯಿ ಪುಚ್ಚ ಮಾತೆಟ್ಲ ಪರಮಾತ್ಮ ಉಳ್ಳೇರು ಬಂದು ಪಂಡದು ಹುಟ್ಟುಪೇರು ಬಾಕಿ ಪಾಂಡವರು ನಾವು ಪ್ರೀತಿ ಬುದ್ಧಿಯಾದಿ ಇತ್ತಂದು ಸ್ವಯಂ ಪರಮಾತ್ಮನೇ ಪಾಂಡವರಿಗೆ ಜೊತೆಗಾರಾದುಳ್ಳೇರು ಪಾಂಡವರು ಪಂಡ ಆತ್ಮಿಕ ಪಂಡರು ಪಂಡ ಮಾರ್ಗದರ್ಶಕರು ಆಕಳು ದೈಹಿಕ ಮಾರ್ಗದರ್ಶಕ ಆದುಳ್ಳೇರು ನಿಗ್ಲು ಆತ್ಮಿಕ ಪಂಡರಾದುಳ್ಳರು 2 ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕುಲೆಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸರ ಒಂಜಿ ಆತ್ಮಾಭಿಮಾನಿ ಆಲೆ ಈ ಬೇಹದ ನಾಟಕಡು ಹೀರೋ ಪಾತ್ರ ಅಭಿನಯ ಮಲ್ಪಡಾಪನು ಪ್ರತ್ಯಂಚ ಪಾತ್ರಧಾರಣ ಪಾತ್ರ ಬೇತೆ ಬೇತೆಯಾದುಂಡು ಆಯ್ನಿರ್ದವರ ಏರ್ನನೆ ಪಾತ್ರದೊಟ್ಟಿಗೆ ಈರ್ಷ್ಯ ಮಲ್ಪೆರವಲ್ಲಿ 2 ಬುಲ್ಪುಗು ಬೇಗ ಲಕ್ಕದ ನಿಖಲನೊಟ್ಟಿಗೆ ನಿಖಲಿ ಪಾತ್ರೆರಡು ಅಭ್ಯಾಸ ಮಲ್ಪೋಡು ಯಾನಿ ಈ ಶರೀರದ ಕರ್ಮೇಂದ್ರಿಯದು ಭಿನ್ನ ಆದುಲ್ಲೆ ಬಾಬಾ ಇದು ಎತ್ತು ಮಧುರವಾದುಲ್ಲೆ ಈ ಎಂಕ್ಲಿಗೆ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಕೊರ್ಪರು ವರದಾನ ಬಾಬನ ಸಂಸ್ಕಾರವನ್ನು ತಮ್ಮ ಸತ್ಯ ಸಂಸ್ಕಾರ ಅದು ಮಲ್ತೊನ್ನ ವ್ಯರ್ಥ ತನ್ನ ಪರತ್ ಸಂಸ್ಕಾರ ಹೊಡೆದು ಮುಕ್ತಭವ ಒಬ್ಬ ವ್ಯರ್ಥ ಸಂಕಲ್ಪ ತನ್ನ ಪರತ ಸಂಸ್ಕಾರಗಳು ದೇಹಾಭಿಮಾನದ ಸಂಬಂಧದುಂಡು ಆತ್ಮಿಕ ಸ್ವರೂಪದ ಸಂಸ್ಕಾರ ಬಾಬನ ಸಮಾನ ಆದಪ್ಪನು ಎಂಚ ಬಾಬಾ ಸದಾ ವಿಶ್ವ ಕಲ್ಯಾಣಕಾರಿ ಪರೋಪಕಾರಿ ದಯಾಹೃದಯಿ ವರದಾತ ಆದುಲ್ಲಿರೋ ಅಂಚನೆ ಸ್ವಯಂನ ಸಂಸ್ಕಾರ ಸ್ವಾಭಾವಿಕ ಆದಬಿಡುಪ್ಪು ಸಂಸ್ಕಾರ ಆದಪ್ಪು ನಾವು ಪಂಡ ಸಂಕಲ್ಪ ಪಾತೆರ ಬಕ್ಕ ಕರ್ಮ ಐತಾನುಸಾರ ಸತವಾದ ನಡಪನು ಜೀವನದ ಸಂಸ್ಕಾರ ಒಂಜಿ ಕೀಲಿ ಕೈಯಾದುಂಡು ಇಂದೇರ್ದು ಸತವಾದ
ನಡತೊಂದುಪ್ಪರು. ಐದು ಬೊಕ್ಕ ಪರಿಶ್ರಮ ಮಲ್ಪನ ಅವಶ್ಯಕತೆ ನೆಪ್ಪುಜಿ. ಸ್ಲೋಗನ್: ಆತ್ಮಿಕ ಸ್ಥಿತಿ ತಿದ್ದು ತನ್ನ ರಥದ ಮೂಲಕ ಪಂಡ ಶರೀರದ ಮೂಲಕ ಕಾರ್ಯವನ್ನು ಮಲ್ಪವನಕಲೆ ಸತ್ಯ ಪುರುಷಾರ್ಥಿ ಅದುಲ್ಲೇರು. ಅವ್ಯಕ್ತ ಸೂಚನೆ: ಏಕತೆ ಬೊಕ್ಕ ವಿಶ್ವದ ಗುಣ ಲಕ್ಷಣದ ಮೂಲಕ ಸಫಲತಾ ಸಂಪನ್ನಾಲೆ ಎಂಚ ಬಾಬಾ ನಿಕಲ ಮಾತಿರಲ ಕಡೆ ಕಡೆ ಹಿಡಿದು ನಾಡಿಡ್ದು ಪಂಡ ಮೂಲೆ ಮೂಲೆ ಹಿಡಿದಲ ನಾಡಿದು ದೇತೊಂದೇರು. ಮಸ್ತ್ ವೃಕ್ಷದ ಕೊಂಬೆಲು ಇತ್ತೆ ಒಂಜೆ ಗಂಧದ ವೃಕ್ಷವಾದ ಬರ್ತನು. ಜನ ಪನ್ಪೆರು 2 ಜನ 4 ಜನ ಮಾತೆಯರು ಒಟ್ಟಾದುಪ್ಪೆರು ಸಾಧ್ಯ ಇಜ್ಜಿ ಬೊಕ್ಕ ನಿಕ್ಲು ಮಾತೆಯರು ಇಡೀ ವಿಶ್ವಡು ಏಕತೆಯನ್ನು ಸ್ಥಾಪನೆ ಮಲ್ಪರಿಗೆ ನಿಮಿತ್ತ ಆದುಲ್ಲರು. ಇಂದು ನಿಕ್ಲ ಪರಸ್ಪರದ ಏಕತೆ ಬಾಬನ್ ಪ್ರತ್ಯಕ್ಷ ಮಲ್ಪನು. ಓಂ ಶಾಂತಿ.